ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 14/24 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ಬಾಬನ ಶ್ರೀಮತ ತಲೆಕ ನಡೆತದು ತಮ್ಮ ಶೃಂಗಾರ ಮಲ್ತೊಲ್ಲೆ ಪರಚಿಂತನೆ ಹಿಡಿದು ತಮ್ಮ ಶೃಂಗಾರನು ಹಾಲ್ ಮಲ್ತೊನೊಚ್ಚಿ ಸಮಯನು ವ್ಯರ್ಥ ಮಲ್ಪೊಚ್ಚಿ. ಪ್ರಶ್ನೆ: ನಿಖುಲು ಜೋಕುಲು ಬಾಬರ್ದುಲ ಸಹ ತೀಕ್ಷ್ಣವಾದ ಜಾದೂಗಾರರಾದುಲ್ಲರು ಇಂಚ? ಉತ್ತರ: ಮುಲ್ಪ ಕುಲ್ದಿತ್ತಿಲೆಕನೆ ಮುಲ್ಪ ನಿಖುಲು ಲಕ್ಷ್ಮೀನಾರಾಯಣರ್ಲಕ ತಮ್ಮ ಶೃಂಗಾರ ಮಲ್ತೊನವರು. ಮುಲ್ಪ ಕುಲ್ದಿತ್ತಿಲೆಕನೆ ನಿಖುಲು ಪರಿವರ್ತನೆ ಮಲ್ತೊನವರು. ಇಂದು ಸಹ ಚಮತ್ಕಾರವಾದುಂಡು. ಕೇವಲ ಬಾಬನು ನೆನಪು ಮಲ್ಪುನೆಡ್ದವರ ನಿಖುಲ ಶೃಂಗಾರ ಅದು ಬಿಡ್ಕೊಂಡು ಓವೇ ಕೈಕಾರನು ಉಪಯೋಗ ಮಲ್ಪುನ ಪಾತೆರೆಜ್ಜಿ ಕೇವಲ ವಿಚಾರದ ಪಾತೆರ ಆದುಂಡು. ಯೋಗುರ್ದು ನಿಖುಲು ಸ್ವಚ್ಛ ಶುದ್ಧ ಬೊಕ್ಕ ಶೋಭಾಯಮಾನವಾದ ಉಡುಪರು. ನಿಖುಲ್ನ ಆತ್ಮ ಬೊಕ್ಕ ಶರೀರ ಬಂಗಾರದ ಸಮಾನ ಅದು ಉಡುಪುಂಡು. ಇದು ಸಹ ಅದ್ಭುತವಾದುಂಡತ್ತೆ. ಓಂ ಶಾಂತಿ. ಆತ್ಮೀಯ ಜಾದೂಗಾರ ಕುಳ್ದು ಆತ್ಮೀಯ ಜೋಕುಲೆಗು ಪಂಡ ಏರು ಬಾಬರ್ದುಲ ಸಹ ತೀಕ್ಷ್ಣ ಜಾದೂಗಾರರಾದುಲ್ಲೆರು ಅಕಲಿಗೆ ತೆರಿಪವೆರು. ನಿಖುಲು ಮುಲ್ಪ ಎಂಚಿನ ಮಲ್ತೊಂದುಲ್ಲರು. ಮುಲ್ಪ ಕುಲ್ದಿತ್ತುಂಡಲ ಒವ್ವೇ ಚರಣವರ್ಣ ಎಜ್ಜಿ ಬಾಬಾ ಅತ್ತುಂಡ ಪ್ರಿಯತಮೆಯರಿಗೂ ಯುಕ್ತಿನ ತೆರಿಪೊಂದುಲ್ಲೆರು. ಪ್ರಿಯತಮ ತೆರಿಪವೆರು. ನಿಖುಲು ಮುಲ್ಪ ಕುಲ್ದು ಎಂಚಿನ ಮಲ್ತೊಂದುಲ್ಲರು. ನಿಖುಲೇನು ಇಂಚಿನ ಲಕ್ಷ್ಮೀನಾರಾಯಣರ್ನಲಕ ಶೃಂಗಾರ ಮಲ್ತೊಂದುಲ್ಲರು. ಏರೆಗಾಂಡಲ ತೆರಿದಿಡೆ ನಿಖುಲು ಮಾತೆರ್ಲ ಮುಲ್ಪ ನಂಬರ್ವಾರು ಪುರುಷಾರ್ಥದ ಅನುಸಾರ ಅವೊಂದುಲ್ಲತ್ತರು. ಈ ರೀತಿ ಶೃಂಗಾರ ಮಲ್ತೊನೊಡು ಪಂದು ಬಾಬಾ ಪನ್ಪೆರು. ನಿಖುಲ್ನ ಗುರಿ ಧ್ಯೇಯಲ ಸಹ ಭವಿಷ್ಯ ಅಮರಪುರಿಗಾದುಂಡು. ಕುಡ ನಿಖುಲು ಮುಲ್ಪ ಕುಳ್ದು ಎಂಚಿನ ಮಲ್ತೊಂದುಲ್ಲರು. ಸ್ವರ್ಗದ ಶೃಂಗಾರರೆ ಪುರುಷಾರ್ಥ ಮಲ್ತೊಂದುಲ್ಲ. ಇದಕ್ಕೆ ಇಂಚಿನ ಪನ್ಪುಣಿ ಮುಲ್ಪ ಕುಲ್ದಿತ್ತಿಲೆಕನೆ ನಿಖುಲು ಪರಿವರ್ತನೆ ಮಲ್ತೊಂದುಲ್ಲರು. ಕುಲ್ಲೊಂದು ಲಕ್ಕೊಂದು ನಡತೊಂದು ತಿರ್ಗೊಂದು ಬಾಬಾ ಮನ್ಮನಾಭವದ ಒಂಜಿ ಬೀಗದ ಕೈನು ಕೊರ್ದು ಬಿಡ್ತೇರು. ಒರಿಯನ ವಿನಃ ಬೇತೇರ್ನನೆ ವ್ಯರ್ಥ ಪಾತ್ರನು ಕೇನಿಯರ ಬಲ್ಲಿ ಅಂಚನೆ ಪನಿಯರ್ಲ ಬಲ್ಲಿ. ಇಂದೆಟ್ಟು ಸಮಯನು ವ್ಯರ್ಥ ಮಲ್ಪೊಡ್ಚಿ ನಿಖುಲಿನ ಶೃಂಗಾರ ಮಲ್ತೊನೊಡಾಪುಂಡು. ಬೇತೆಕುಲು ಮಲ್ತೊನೆರೋ ಅತ್ತು ಇಜ್ಜೋ ಇಂದೆಟ್ಟು ನಿಖುಲ್ನ ದಾಲ ಪೋಪುಜಿ. ನಿಖುಲ್ನ ಪುರುಷಾರ್ಥಡು ಪೊಡು ಎತೊಂಜಿ ತೆರಿಯುನಂಚಿನ ಪಾತೆರಳುಂಡು. ಎರಾಂಡಲ ಪೊಸಬೆರು ಕೇನುವೆರಿಂದಿತ್ತಂದ ಅವಶ್ಯವಾದ ಆಶ್ಚರ್ಯ ಪಡಬೇರು. ನಿಖುಲಿಡ ಕೆಲವೆರು ತಮ್ಮ ಶೃಂಗಾರ ಮಲ್ತೊಂದುಲ್ಲೆರು. ಕೆಲವೆರಂತೂ ನಲ್ಲ ಹಾಲು ಮಲ್ತೊಂದುಲ್ಲೆರು. ಪರಚಿಂತನೆ ಇಂಚಿನೆಟ್ಟು ಸಮಯನು ವ್ಯರ್ಥ ಮಲ್ತೊಂದುಪ್ಪೇರು. ನಿಖುಲು ಕೇವಲ ನಿಖುಲೆನು ಎಂಚಿನ ಮಲ್ತೊಂದುಲ್ಲೆ ಪಂದು ತೂವೊನ್ಲೆ ಪಂದು ಬಾಬಾ ತೆರಿಪವೆರು. ಮಸ್ತ್ ಎಲ್ಯಾಯಿನಂಚಿನ ಯುಕ್ತಿನು ಬುದ್ಧಿವಂತಿಕೆನು ತೆರಿಪವೆರು. ಕೇವಲ ಒಂಜಿ ಅಕ್ಷರವಾದುಂಡು ಮನ್ಮನಾಭವ. ನಿಖುಲು ಮುಲ್ಪ ಕುಲ್ದರು ಇಡೀ ಸೃಷ್ಟಿ ಚಕ್ರ ಇಂಚ ತಿರ್ಗುಂಡು ಅಂಚನೆ ತಿರ್ಗೊಂದುಂಡು ಪಂಡು ಬುದ್ಧಿಡುಂಡು. ಮುಲ್ಪ ಕುಲ್ದಿತ್ತಿಲೆಕನೆ ಏತೊಂಜಿ ಕಾರ್ಯನು ಮಲ್ಪರು. ಓವೇ ಕೈಕಾರನು ಗದ್ದವನೆತ್ತ ಪಾತೆರನ ಇಜ್ಜಿ ಕೇವಲ ವಿಚಾರ ಮಲ್ಪನ ಪಾತೆರಾದುಂಡು. ಎಂಕುಲು ಕುಲ್ದು ಶ್ರೇಷ್ಠಾತಿ ಶ್ರೇಷ್ಠ ವಿಶ್ವದ ಶೃಂಗಾರನು ಮಲ್ತೊಂದುಲ್ಲ. ಮನ್ಮನಾಭವದ ಮಂತ್ರ ಏತೊಂಜಿ ಶ್ರೇಷ್ಠವಾದುಂಡು. ಈ ಯೋಗ ಬಲರ್ದೆ ನಿಖುಲ ಪಾಪ ಮಾತಲ ಭಸ್ಮಾದ ಉಡುಪುಂಡು. ಬೊಕ್ಕ ನಿಖುಲು ಸ್ವಚ್ಛ ಒಂದು ಕೂಡ ಏತೊಂಜಿ ಶೋಭಾಯಮಾನಾದ ಉಡುಪರು. ಆತ್ಮ ಇತ್ತೆ ಪತಿತಾದುಂಡು. ಶರೀರದ ಸ್ಥಿತಿಲ ಸಹ ತೂಲೆ ಎಂಚಿನಾದ ಬೊಟ್ಟುಂಡು. ಇತ್ತೆ ನಿಖಿಲ ಆತ್ಮ ಅಂಚನೆ ಶರೀರ ರಡ್ಡುಲ ಬಂಗಾರದ ಸಮಾನಾದ ಉಡುಪುಂಡು. ಇದು ಅದ್ಭುತತೆ. ಈ ರೀತಿ ನಿಖಿಲಿನ ಶೃಂಗಾರ ಮಲ್ತೊನ್ಲೆ ದೈವಿ ಗುಣಕುಲಿನ ಧಾರಣೆ ಮಲ್ಪುಲೆ ಬಾಬಾ ಮಾತೆರೆಗಳ ಒಂಜೇ ಸಾಧಿನು ತೆರಿಪವೆರು. ಬಾಬಾ ಬೊಕ್ಕ ಆಸ್ತಿ ಕೇವಲ ಬಾಬನ ಪಾತೆರಾದುಂಡು. ಬಾಬನು ನೆನಪು ಮಲ್ಪುನೆಡ್ದವರ ನಿಖಿಲ ಶೃಂಗಾರ ಮಾತಲ ಬದಲಾದುಪ್ಪುಂಡು. ಬಾಬರ್ದುಲ ಸಹ ನಿಖುಲು ಮಲ್ಲ ಜಾದೂಗಾರರಾದುಲ್ಲರು. ನಿಖುಲು ಈ ರೀತಿ ಮಲ್ಪುನೆಡ್ದವರ ನಿಖಿಲ ಶೃಂಗಾರ ಆಪುಂಡು ಪಂದು ಯುಕ್ತಿನು ತೆರಿಪವೆರು. ನಿಖಿಲ ಶೃಂಗಾರನು ಮಲ್ತೊನಂದೆಪ್ಪುನೆಡ್ದವರ ಪೊಕ್ಕಡೆ ನಷ್ಟ ಮಲ್ತೊನವರು. ಈ ಎಂಕುಲು ಭಕ್ತಿ ಮಾರ್ಗುಡು ಎಂಚೆಂಚಿನ ಮಲ್ತದ ಇಂದು ನೆನಪುಂಡತ್ತೆ. ಮಾತ ಶೃಂಗಾರನು ಸಮಾಪ್ತಿ ಮಲ್ತದು ಎಂಚಿನಾದು ಬಿಡ್ತುಂಡು. ಇತ್ತೆ ಒಂಜಿ ಅಕ್ಷರದ್ದು ಬಾಬಾ ನಾ ನೆನಪೊಡ್ದು ಶೃಂಗಾರ ಅದು ಬಿಡ್ಪುಂಡು. ಬಾಬಾ ಜೋಕುಲಿಗೆ ತೊಂಜಿ ಎಡ್ಡೆ ತೆರಿಪದು ಕೊರ್ದು ಉತ್ಸಾಹನು ಜಿಂಜವೆರು. ಮುಲ್ಪ ಕುಳ್ದು ಎಂಚಿನ ಮಲ್ತೊಂದುಲ್ಲರು. ನೆನಪದ ಯಾತ್ರೆಡು ಕುಲ್ದರು ಒಂಜಿ ವೇಳೆ ಏರ್ನಾಂಡಲ ವಿಚಾರ ಬೇತೆ ಕಡೆ ಪೋಂಡ ಶೃಂಗಾರ ಮಲ್ತೊಂಡ್ರ ಸಾಧ್ಯದಾನೆ. ನಿಖುಲು ಶೃಂಗಾರ ಮಲ್ತೊಂದರಿಂದಿತ್ತಂಡ ಬೇತೆಕ್ಲೆಗ್ಲ ಸಹ ಸಾಧಿನು ತೆಜ್ಪವರು.
ಬಾಬಾ ಇಂಚಿನ ಶೃಂಗಾರನು ಮಲ್ಪೆರೆ ಬರ್ಪೆರು. ಅದ್ಭುತ ಬಾಬನೇ ಎಂಕ್ಲೆಗೆ ಎಂಚಿನ ಶೃಂಗಾರ ಮಲ್ಪೆರು. ಪನೊಂದು ಲಕ್ಕೊಂದು ಕುಲ್ಲೊಂದು ಬಲ್ತೊಂದು ನಿಕ್ಲೇನು ಶೃಂಗಾರ ಮಲ್ತೊನೊಡು. ಕೆಲವೆರ ಅಂಡಲ ತಮ್ಮ ಶೃಂಗಾರನು ಮಲ್ತೊಂದು 5 ಬೊಕ್ಕ ಬೇತೆಕ್ಲೆಗಳು ಸಹ ಮಲ್ಪವೆರು. ನಲ್ಲ ಕೆಲವೆರು ತಮ್ಮ ಶೃಂಗಾರನು ಮಲ್ತೊನುಜೆರು ಪಂದು ಬೇತೆಕ್ಲ ಶೃಂಗಾರನು ಸಹ ಹಾಲು ಮಲ್ತು ಉಡುಪೆರು. ವ್ಯರ್ಥ ಪಾತೆರನು ಕೇನ್ ಪನೊಂದು ಅತ್ತನ ಸ್ಥಿತಿನಲ ಸಹ ತಿರ್ತುಗು ಬೂರ್ಪದು ಉಡುಪೆರು. ನಿಕುಲ ಸಹ ಶೃಂಗಾರ ಮಲ್ತೊನಂದೆ ಬೇತೆಕ್ಲೆಗಳ ಮಲ್ಪುಜೆರು. ಐರ್ದವರ ಎಡ್ಡೆ ಯೋಚನೆ ಮಲ್ಪುಲೆ. ಬಾಬಾ ಬುದ್ಧಿವಂತಿಕೆನು ಎಂಚ ತೆರಿಪವೆರು. ಭಕ್ತಿ ಮಾರ್ಗದ ಶಾಸ್ತ್ರನು ಓದು ನೆಡ್ದವರ ಈ ಬುದ್ಧಿವಂತಿಕೆಲು ಬರ್ಪುಜಿ. ಶಾಸ್ತ್ರ ಮಾತಲ ಭಕ್ತಿ ಮಾರ್ಗದಾದುಂಡು ನಿಕುಲು ಶಾಸ್ತ್ರನು ಒತ್ತೊನು ಜರೆ ಅಂದು ಕೇನ್ವೆರು ಪಲ್ಲೆ ಎಂಕುಲು ಮಾತೆಲ್ಲ ಒತ್ತೊನು ಅರ್ಧಕಲ್ಪ ಭಕ್ತಿನು ಮಲ್ತದ ಶಾಸ್ತ್ರನು ಓದೊಂದಿತ್ತ ಐನಿರ್ದವರ ದಯಗೆ ಒತ್ತೊನುಜ. ರಾತ್ರಿ ಬೊಕ್ಕ ಪಗೆಲು ಪುಂಡು ಪಂದಿತ್ತಂಡ ರಡ್ಡೆಲ್ಲ ಒತ್ತೊನೊಡತ್ತೆ. ಇಂದು ಬೇಹದ್ದದ ಪಗೆಲು ಬೊಕ್ಕ ರಾತ್ರಿಯಾದುಂಡು. ಬಾಬಾ ತೆರಿಪವೆರು ಮಧುರ ಜೋಕುಲೆ ನಿಕುಲು ತಮ್ಮ ಶೃಂಗಾರನು ಮಲ್ತೊನ್ಲೆ. ಸಮಯನು ವ್ಯರ್ಥ ಮಲ್ಪೊರ್ಚಿ ಸಮಯ ಮಸ್ತ್ ಕಡಿಮೆ ಉಂಡು. ಐನಿರ್ದವರ ನಿಕುಲ್ನ ಬುದ್ಧಿ ಮಸ್ತ್ ವಿಶಾಲವಾವುಡು. ಪರಸ್ಪರ ಮಸ್ತ್ ಪ್ರೀತಿಡುಪ್ಪೊಡು ಸಮಯವನ್ನು ವ್ಯರ್ಥ ಮಲ್ಪೆರೆ ಬಲ್ಲಿ. ದಯಪಂಡ ನಿಕುಲ್ನ ಸಮಯ ಮಸ್ತ್ ಅಮೂಲ್ಯವಾದುಂಡು. ನಿಕುಲು ಕವಡೆರ್ದು ವಜ್ರ ಸಮಾನ ಒಂದುಲ್ಲರು. ನಿಕುಲು ಇಂದೇನು ಉಚಿತ ಧರ್ಮಗು ಏನೊಂದುಲ್ಲರ್ದಾನೆ ಇಂದು ಕಥೆದಾನೆ. ಬಾಬಾ ಒಂಜೆ ಅಕ್ಷರನು ತೆರಿಪವೆರು. ಮಲ್ಲ ಮಲ್ಲ ವ್ಯಕ್ತಿಲು ಹೆಚ್ಚ ಪಾತೆರುಡೆ ಐನಿರ್ದವರ ಬಾಬಾ ಸೆಕೆಂಡ್ ಜೀವನ್ ಮುಕ್ತಿದ ಸಾಧೀನ ತೊಜಿಪವೆರು. ಮೊಕುಲು ಹೆಚ್ಚ ಶೃಂಗಾರಿತಾದುಲ್ಲೆರು. ಐನಿರ್ದವರ ಹೆಚ್ಚ ಶೃಂಗಾರ ಉಂಡು. ಮೊಕುಲು ನಾವು ಮಸ್ತ್ ಪೂಜೆನು ಮಲ್ತೊಂದುಪ್ಪೆರು. ಏತು ಮಲ್ಲ ವ್ಯಕ್ತಿಯಾದುಪ್ಪೆರು ಆತು ಮಲ್ಲ ಮಂದಿರನು ಕಟ್ಟವೆರು. ಮಸ್ತ್ ಶೃಂಗಾರನು ಮಲ್ಪವೆರು. ಸುರುಕು ದೇವತೆಲ್ನ ಚಿತ್ರದ ಮಿತ್ತು ವಜ್ರದ ಮಾಲೆನು ಪಾಡೊಂದಿತ್ತೇರು. ಬಾಬಾಗು ಪಂಡ ಬ್ರಹ್ಮ ಅನುಭವ ಉಂಡತೆ. ಬೇರು ಲಕ್ಷ್ಮೀನಾರಾಯಣರಗಾದು ವಜ್ರದ ಮಾಲೆನು ಮಲ್ತೊಂದಿತ್ತೇರು. ವಾಸ್ತವಡು ಅರ್ನಂಚ ಅಲಂಕಾರನು ಏರ್ಲ ಮಲ್ಪೆರೆ ಸಾಧ್ಯಜ್ಜಿ. ಇತ್ತೆನಿಕುಲು ನಂಬರ್ 1 ಪುರುಷಾರ್ಥದನುಸಾರ ಆವೊಂದುಲ್ಲರು. ಐನಿರ್ದವರ ಜೋಕ್ಲೆ ತಮ್ಮ ಸಮಯವನ್ನು ವ್ಯರ್ಥ ಮಲ್ತೊನೊಡ್ಚಿ ಬೇತೆಕ್ಲೆಲ್ಲ ಮಲ್ಪೊಡ್ಚಿ ಪಂದು ಬಾಬಾ ತೆರಿಪವೆರು. ಬಾಬಾ ಮಸ್ತ್ ಸಹಜವಾಯಿನ ಬುದ್ಧಿವಂತಿಕೆಯನ್ನು ತೆರಿಪವೆರು. ಏನನ್ನು ನೆನಪು ಮಲ್ತರಡ ಪಾಪ ಮಾತಲ ಕಳೆದು ಪೋಪುಂಡು. ನೆನಪುದ ವಿನಃ ಶೃಂಗಾರ ಸಾಧ್ಯಜ್ಜಿ. ನಿಕುಲು ಬೇರ್ಲೆಕ ಆಪುನಕ್ಲಾದುಲ್ಲರತ್ತೆ. ಐನಿರ್ದವರ ದೈವಿ ಸ್ವಭಾವವನ್ನು ಧಾರಣೆ ಮಲ್ಪೊಡು. ಇಂದೆಟ್ ಪನ್ಪುನ ಅವಶ್ಯಕತೆಲ ಇಜ್ಜಿ ಆಂಡ ಕಲ್ಲು ಬುದ್ಧಿದಕ್ಲಾದುಪ್ಪುನ ಕಾರಣ ಪನೊಡಾಪುಂಡು. ಒಂಜಿ ಸೆಕೆಂಡ್ದ ಪಾತೆರಾದುಂಡು. ಬಾಬಾ ತೆರಿಪವೆರು ಮಧುರಾತಿ ಮಧುರ ಜೋಕುಲೆ ನಿಕುಲು ನಿಕುಲ್ನ ಬಾಬನು ಮರಪುನೆರ್ದವರ ಏತೊಂಜಿ ಶೃಂಗಾರನು ಹಾಲು ಮಲ್ತೊಂದರು. ಬಾಬಾ ಅಂತೂ ತೆರಿಪವೆರು ನಡತೊಂದು ತಿರ್ಗೊಂದು ಶೃಂಗಾರ ಮಲ್ತೊಲ್ಲೆ. ಆಂಡ ಮಾಯೆಲ ಕಡಿಮೆದಾಲೆಜ್ಜಿ. ಕೆಲವೆರಂತೂ ಲೆಪ್ಪೆರು ಬಾಬಾ ನಿಕುಲ್ನ ಮಾಯೆ ಮಸ್ತ್ ಸತಾಯಿಸವುಂಡು. ಅರೆ ಎನ್ನ ಮಾಯೆ ಒಲ್ಪೊಂಡು ದ್ವಂತು ಗೊಬ್ಬೊತ್ತೆ. ಯಾನ ನಿಕ್ಲೆನು ಮಾಯೆರ್ದು ಬುಡ್ಪೆರೆ ಬೈದೆ. ಎನ್ನ ಮಾಯೆ ಬೊಕ್ಕ ಹೂ ಉಂಡು. ಈ ಸಮಯಡು ಪೂರ್ಣ ರಾಜ್ಯ ಮಾಯನನೇ ಆದುಂಡು. ಎಂಚ ರಾತ್ರಿ ಪಗೆಲದ ವ್ಯತ್ಯಾಸ ಸಾಧ್ಯಜ್ಜಿ. ಇನ್ನು ಬೇಹದ್ದದ ರಾತ್ರಿ ಪಗೆಲಾದುಂಡು. ಇಂದೆಟು ಒಂಜಿ ಸೆಕೆಂಡ್ ಸಹ ವ್ಯತ್ಯಾಸ ಸಾಧ್ಯಜ್ಜಿ. ನಿಕುಲು ಜೋಕುಲು ನಂಬರ್ 1 ಪುರುಷಾರ್ಥದನುಸಾರ ಈ ರೀತಿ ಶೃಂಗಾರ ಮಲ್ತೊಂದುಲ್ಲರು. ಬಾಬಾ ತೆರಿಪವೆರು ಚಕ್ರವರ್ತಿ ರಾಜರಾವುಡು ಪಂದಿತ್ತಂದ ಚಕ್ರನು ತಿರ್ಗಾವುಡು. ಭಲೆ ಗ್ರಾಸ್ತಡುಪ್ಪುಲೆ ಮುಲ್ಪ ಬುದ್ಧಿರ್ದು ಕೆಲಸನು ದೆತೊನೊಡು. ಆತ್ಮೋಡ್ಲ ಸಹ ಮನಸ್ಸು ಬುದ್ಧಿ ಉಂಡು. ಮುಲ್ಪ ನಿಕ್ಲೆಗ್ ಪಿದೈದ ವ್ಯವಹಾರದ ಜಂಜಾಟದಾಲ ಇಜ್ಜಿ. ನಿಕ್ಲು ಮುಲ್ಪ ಬರ್ಪುನನೆ ತಮ್ಮ ಶೃಂಗಾರ ಮಲ್ತೊಂದು ರಿಪ್ರೆಸರೆ. ಬಾಬಾ ಓದವೆರಂದಿತ್ತಂಡ ಮಾತೆರೆಗ್ಲ ಒಂಜೇ ರೀತಿಯಾದ ಓದವೆರು. ಮುಲ್ಪ ಬಾಬನ ಕೈತಲು ಬರ್ಪರು ಪಂಡಿತ್ತಂಡ ಹೊಸ ಹೊಸ ವಿಚಾರನು ಎದುರುಡು ಕೇನುವರು. ಕೂಡ ಇಲ್ಲಗು ಪೋಪರು ಪಂಡಿತ್ತಂಡ ಇಂಚಿನ ಮಾತನು ಕೇಂದರು ಅವು ಮಾತಲ ಪಿದರ್ದು ಪೋಪುಂಡು. ಮುಲ್ಪೊರ್ದು ಪಿದೆಗ್ ಪೋಪರು ಪಂಡಿತ್ತಂಡ ಜೋಲಿಗೆ ಒಟ್ಟೆದು ಬುಡ್ಪುಂಡು. ಎಂಚಿನನು ಕೇನುವರೋ ಐತ ಬಗ್ಗೆ ಮನನ ಚಿಂತನೆ ಮಲ್ಪುಜರು. ನಿಕ್ಲೆಗಾಂಡಲ ಮುಲ್ಪ ಏಕಾಂತಗು ಮಸ್ತ್ ಜಾಗ ಉಂಡು. ಪಿದೆಗಂಟು ಓರಿಯಗೋರಿ ಕಿರೊಂದುಲ್ಲೆರು. ಬಾಬಾ ಜೋಕ್ಲೆಗ್ ತೆರಿಪವೆರು ಇಂದು ನಿಕುಲ್ನ ಮಸ್ತ್ ಅಮೂಲ್ಯವಾಯಿನ ಸಮಯವಾದುಂಡು. ನಿಕುಲು ಸಮಯವನ್ನು ವ್ಯರ್ಥ ಮಲ್ಪೊಡ್ಚಿ ನಿಕ್ಲೆನು ಶೃಂಗಾರ ಮಲ್ತೊನ್ಲೆ ಮಸ್ತ್ ಬುದ್ಧಿವಂತಿಗಳು ಬೋಡು ತಿಕ್ಕೊಂದುಂಡು. ಯಾನ್ ಮಾತೆರಲ್ನ ಉದ್ಧಾರ ಮಲ್ಪೆರೆ ಬರ್ಪೆ. ಯಾನ ನಿಕ್ಲೆಗ್ ವಿಶ್ವದ ರಾಜ್ಯ ಭಾಗ್ಯನು ಕೊರ್ರೆ ಬೈದೆ. ನಿಕುಲು ನೆನಪು ಮಲ್ತದ ಸಮಯನು ವ್ಯರ್ಥ ಮಲ್ಪೊರ್ಚಿ
ಕೆಲಸ ಕಾರ್ಯನು ಮಲ್ತೊಂದಿತ್ತನ್ನಲ್ಲ ಸಹ ಬಾಬನು ನೆನಪು ಮಲ್ಪುಲೆ ನಿಕುಲು ಸಮಯನು ವ್ಯರ್ಥ ಮಲ್ಪರೆ ಪೋಚಿ ಈತು ಮಾತ ಆತ್ಮ ಓರಿ ಪರಮಾತ್ಮಗೆ ಪ್ರಿಯತಮೆರಾದುಲ್ಲಿರು ಅಲ್ಪ ಮಸ್ತ್ ಕತೆಕ್ಲೇನು ಮಸ್ತ್ ಪನ್ಪೇರು ಬಾಬಾ ಅವು ಮಾತೆಲ್ಲ ಮರತು ಬುಡ್ಲೆ ಪಂದು ಪನ್ಪೇರು ಭಕ್ತಿ ಮಾರ್ಗಡು ನಿಕುಲು ಏನನ್ನು ನೆನಪು ಮಲ್ಪುಲೆ ಬೊಕ್ಕ ಯಾನ ನಿಕಲ್ನ ಸ್ವಂತ ದುಪ್ಪೆ ಪಂದು ವಾಗ್ದಾನವನ್ನು ಮಲ್ತದೇರು ಮಸ್ತ್ ಪ್ರಿಯತಮೇರ್ನ ಓರಿ ಪ್ರಿಯತಮಾದುಲ್ಲೆ ಬ್ರಹ್ಮ ತತ್ವದು ಲೀನಾಪೆ ಪಂದು ಭಕ್ತಿ ಮಾರ್ಗಡು ಪನ್ಪೇರು ಇನ್ನು ಮಾತಲ ಸಹ ವ್ಯರ್ಥ ಪಾತೆರಾದುಂಡು ಓವಿ ಮನುಷ್ಯರ್ಲ ಸಹ ಮೋಕ್ಷನ್ ಪಡೆಯರು ಸಾಧ್ಯ ಇಜ್ಜಿ ಇಂದು ಅನಾದಿ ನಾಟಕ ಆದುಂಡು ಈತ ಮಾತ ಪಾತ್ರಧಾರಿಲು ಹಿಂದೆಟ್ಟು ಒಂತೆಲ ವ್ಯತ್ಯಾಸ ಸಾಧ್ಯ ಇಜ್ಜಿ ಕೇವಲ ಓರಿ ಬಾಬನು ನೆನಪು ಮಲ್ತರಡ ನಿಕುಲ ಶೃಂಗಾರ ಹಾಕೊಂಡು ಪಂದು ಬಾಬಾ ತೆರಿಪವಿರು ನಿಕುಲಿತ್ತ ಇಂಚಿನಕ್ಲಾದುಲ್ಲರು ನೆನಪುಗೂ ಬರ್ಪೊಂಡತ್ತೆ ಮಸ್ತ್ ಸರಿ ಎಂಕುಲು ಈ ಶೃಂಗಾರನು ಮಲ್ತೊಂದ ಕಲ್ಪಲ ಬಾಬನೆ ನಿಕುಲು ಬರ್ಪರು ಎಂಕುಲು ಹಿರೇರ್ದೆ ಪಂಡ ಈರು ಬರ್ಪರು ಎಂಕುಲು ಹಿರೇರ್ದೆ ಕೇನುವ ಏತೊಂಜಿ ಗುಹ್ಯವಾಯಿನ ವಿಚಾರ ಆದುಂಡು ಬಾಬಾ ಬುದ್ಧಿವಂತಿಕೆನು ಮಸ್ತಿ ಎಡ್ಡೆ ತೆರಿಪದಿರು ಇಂಚಿನ ಬಾಬನ ಮಿತ್ತು ಬಲಿಹಾರಿ ಅಲೆ ಲೌಕಿಕೊಡು ಪ್ರಿಯತಮೆರು ಮಾತೆಲ್ಲ ಒರಿಯನ ಅಂಚೆ ಉಪ್ಪುಜಿರು ಮುಕ್ಲಾಂಡಲ ಮಾತ ಆತ್ಮದ ಒರಿಯೇ ಪ್ರಿಯತಮಾದುಲ್ಲಿರು ಓವಿಯೇ ಶರೀರದ ಪಾತೆರೆಜ್ಜಿ ಆಂಡ ಶೃಂಗಾರ ಸಂಗಮೆಗೊಟೆ ಬಾಬರ್ದು ನಿಕ್ಲೆಗ್ ಬುದ್ಧಿವಂತಿಕೆ ತಿಕ್ಕುಂಡು ನಿಕುಲು ಓಟೆಗ್ ಪೋಲೆ ಪರ್ಲೆ ತಿನ್ಲೆ ತಿರುಗುಲೆ ಕೆಲಸ ಮಲ್ಪುಲೆ ತಮ್ಮ ಶೃಂಗಾರನು ಮಲ್ತೊಂದು ಒಪ್ಪುಲೆ ಆತ್ಮ ಮಾತೆಲ್ಲ ಸಹ ಓರಿ ಪ್ರಿಯತಮೆಯಾದುಲ್ಲಿರು ಅರೆನೆ ನೆನಪು ಮಲ್ಪುಲೆ ಕೆಲವು ಜೋಕುಲು ತೆರಿಪವೇರು ಯಾನಂತ 24 ಗಂಟೆ ನೆನಪುಡುಪ್ಪುವೆ ಅಂಡ ಸದಾಕಾಲ ಏರ್ಲ ಮಲ್ಪರೆ ಸಾಧ್ಯಜ್ಜಿ ಹೆಚ್ಚ ಬಂಡ 2 ಗಂಟೆ 2.5 ಗಂಟೆ ಮುಟ್ಟಲ ಒಂಜಿ ವೇಳೆ ಹೆಚ್ಚಾದ ಬರೆಯರಡ ಬಾಬಾ ಒತ್ತೊನ ಜೇರು ಬೇತಕ್ಲೆಗ್ ಸ್ಮೃತಿ ಕನಪು ಜೇರಂದಿತ್ತಂಡ ಮೊಕ್ಲು ಬಾಬನು ನೆನಪು ಮಲ್ಪೇರು ಬಂದು ಎಂಚ ತೆರಿಯುನಿ ಎಂಚಿನ ಅಂಡಲ ಕಷ್ಟದ ಪಾತೆರದನ್ನು ನಿಕುಲ ಪಾಪಲು ಸಮಾಪ್ತಿ ಆಪನು ದೈವಿ ಗುಣಕುಲ ಸಹ ಧಾರಣೆ ಮಲ್ಪೊಡು ಪತಿತೆರು ಓವಿಯ ಶಾಂತಿಧಾಮವಕ ಸುಖಧಾಮಡು ಪಾಯರ ಸಾಧ್ಯಜ್ಜಿ ಬಾಬಾ ತೆರಿಪೇರು ನಿಕ್ಲಿನ ಆತ್ಮ ಸಹೋದರ ಅದುಲ್ಲ ಪಂಡು ತೆರಿಲೆ 74 ಜನ್ಮದ ಪಾತ್ರ ಇತ್ತೇ ಪೂರ್ಣಾಪನು ಈ ಪರತ್ ಶರೀರನು ಬುಡೋಡಾಪನು ಡ್ರಾಮಾ ಎಂಚ ಮಲ್ತದಂಡು ತೋಲೆ ಮಾತೆಲ್ಲ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರವಾದ ತೆರಿಯೊಂದೇರು ಪ್ರಪಂಚಡಂತೂ ಏರ್ಲ ಎಂಚಿನೆಲ್ಲ ಸಹ ತೆರಿಯೊಂದಿಜೇರು ಪ್ರತಿ ವರ್ಲ ಅಕ್ಲೆನು ಯಾನು ಬಾಬನ ಮತದ ಲೆಕ್ಕನೆ ನಡತೊಂದುಲ್ಲೆನೇ ಪಂದು ಕೇನೊಲ್ಲೆ ನಡಪರುಂದೆತ್ತನ ಶೃಂಗಾರಲ ಸಹ ಎಡ್ಡಾದೆ ಉಪ್ಪುಂಡು ಒರಿಯ ಗೊರಿ ಉಲ್ಟಾ ಪಾತೆರನು ಪನೊಂದು ಅತ್ತನ ಕೇಂದು ತಮ್ಮ ಶೃಂಗಾರನು ಸಹ ಸಮಾಪ್ತಿ ಮಲ್ತೊನುವೆರು ಬೊಕ್ಕ ಬೇತೆಕ್ಲ ಶೃಂಗಾರಲ ಸಹ ಸಮಾಪ್ತಿಯಾಪುಂಡು ಜೋಕುಲು ಇಂದುಯ ಆಲೋಚನೆಡು ಉಪ್ಪೋಡಾಪುಂಡು ಎಂಕುಲು ಇಂಚಿನ ಶೃಂಗಾರದ್ದು ಇಂಚಾದುಲ್ಲ ಊರಿನ ಮಾತಲ ಸರಿಯಾದುಂಡು ಬಂಜಿಗಾದು ರೊಟ್ಟಿ ಸಹಜವಾದ ತಿಕ್ಕುಂಡು ವಾಸ್ತವಡು ಬಂಜಿ ಹೆಚ್ಚಾದ ಕೇನುಜಿ ಭಲೆ ನಿಕುಲು ಸನ್ಯಾಸಿ ಆದುಲ್ಲರ ಅಂಡ ರಾಜಯೋಗಿ ಆದುಲ್ಲರ ಮಸ್ತ್ ಶ್ರೇಷ್ಠರ್ಲ ಹತ್ತು ಕನಿಷ್ಠರ್ಲ ಹತ್ತು ತಿನ್ಲೆ ಅಂಡ ಹೆಚ್ಚ ಆಸಕ್ತಿ ಬರ್ಚಿ ಶಿವಬಾಬನ ನೆನಪುಂಡೆ ವಿಚಾರ ಮಲ್ಪುಲೆ ಮುಲ್ಪ ಕುಲ್ದಿತ್ತಿ ಲೆಕ್ಕನೆ ನಿಕುಲು ನಾವು ಏತೊಂಜಿ ಸಂಪಾದನೆ ಉಂಡು ಈ ಸಂಪಾದನೆರ್ದ ಅಪಾರ ಸುಖ ತಿಕ್ಕುಂಡು ಕೇವಲ ನೆನಪದ ಯಾತ್ರೆರ್ದು ಬೊಕ್ಕ ಹೂವಿನ ಪ್ರಕಾರದ ಕಷ್ಟೆಜ್ಜಿ ಭಕ್ತಿ ಮಾರ್ಗೋಡು ಮನುಷ್ಯರು ಏತೊಂಜಿ ಪೆಟ್ಟನ್ನು ತಿನ್ಪೇರು ನಿಕುಲಿತ್ತ ಶೃಂಗಾರ ಮಲ್ತೊಂಡ್ರೆ ಬೈದರು ಐದವರ ತಮ್ಮ ಕಡೆ ಎಡ್ಡೆ ಗಮನನು ಕೊರ್ಲೆ ಮರಪೊರ್ಚಿ ಮಾಯ ಮರಪದ ಬುಡುಪುಂಡು ಕೂಡ ಸಮಯ ಮಸ್ತ್ ವ್ಯರ್ಥ ಮಲ್ಪುಂಡು ನಿಕುಲ್ ನಾವು ಮಸ್ತ್ ಅಮೂಲ್ಯವಾದ ಸಮಯವಾದುಂಡು ಓದುದ ಪರಿಶ್ರಮದ್ದು ಮನುಷ್ಯರು ಹೆಂಚೆತ್ತಿನಕುಲು ಹೆಂಚಾಪೇರು ಐದವರ ಬಾಬಾ ನಿಕ್ಲೆಗೂ ಹೂವಿಯ ಕಷ್ಟ ಕೊರ್ಪುಜಿರು ಕೇವಲ ನೆನಪು ಮಲ್ಪುಲೆ ಬಂದು ಪನ್ಪೇರು ಹೂವಿಯ ಪುಸ್ತಕದ ಬಗ್ಗೆ ತೆರಿಪವುಜಿರು ಯಾನ ಬತ್ತದ ಈ ಪ್ರಜಾಪಿತ ಬ್ರಹ್ಮನ ಮೂಲಕ ದತ್ತದ ಮಲ್ತೊನ್ವೆ ಪ್ರಜಾಪಿತ ಆದುಲ್ಲತ್ತೆ ಈತ ಮಾತ ಕುಕವಂಶಾವಳಿ ಪ್ರಜೆಕುಲು ಎಂಚ ಸಾಧ್ಯ ಜೋಕುಲು ದತ್ತು ಮಲ್ತೊನೊಡಾಪುಂಡು ಬಾಬರ್ದು ಆಸ್ತಿ ತಿಕ್ಕಡು ಬಾಬಾ ಬ್ರಹ್ಮನ ಮೂಲಕ ದತ್ತು ಮಲ್ತೊನುವರು ಆಯ್ನೆರ್ದವರಾಗ ಮಾತ ಪಿತ ಬಂದು ಪನೊಡಾಪುಂಡು ಇಂದು ಸಹ ನಿಕ್ಲೆಗ್ ತೆರಿದು ಬಾಬಾ ನಿಗದಿತ ಸಮಯಡೇ ಬರ್ಪೇರು ಸರಿಯಾಯಿನ ಸಮಯಕ್ಕೂ ಪೋಪೇರು ಪ್ರಪಂಚದ ಬದಲಾವಣೆ ಅಂತ ಅವಡೆ ಆಪುಂಡು ಇತ್ತೆ ಬಾಬಾ ನಿಕುಲು ಜೋಕ್ಲಿಗೆ ತುಂಜಿ ಬುದ್ಧಿನು ಕೊರ್ಪೇರು ಬಾಬನ ಮತದ ಲೆಕ್ಕ ನಡಪೊಡಾಪುಂಡು ವಿದ್ಯಾರ್ಥುలు ಇಂಚಿನೇನು ಓದುವೆರೋ ಅವೇ ವಿಚಾರ ಬುದ್ಧಿನು ನಡಪೊಡಾಪುಂಡು ನಿಕುಲ ಸಹ ಈ ಸಂಸ್ಕಾರವನ್ನು ದೆತ್ತೊಂದು ಪೋಪರು ಎಂಚ ಬಾಬಡ ಸಂಸ್ಕಾರ ಉಂಡೋ ಅಂಚೆ ನಿಕ್ಲೆಡ್ಲ ಸಹ ಸಂಸ್ಕಾರ ಜಿಂಜುನು 5 ಬೊಕ್ಕ ಮುಲ್ಪ ಬರ್ಪರಂದಿತ್ತಂಡ ಪಾತ್ರ ಪುನರಾವರ್ತನೆ ಆಪುಂಡು ನಂಬರ್ 1 ಪುರುಷಾರ್ಥದ ಅನುಸಾರ ಬರ್ಪರು ನಿಕುಲ ಹೃದಯನು ನಿಕುಲೆಕ್ಕೇನೊಲ್ಲೆ
ನಿಕ್ಲೇನು ಶೃಂಗಾರ ಮಲ್ತೊಂಡ್ರೆ ಈತ ಪುರುಷಾರ್ಥನು ಮಲ್ತೊಂದು ಒಲ್ಪಲ ಸಮಯವನ್ನು ವ್ಯರ್ಥ ಮಲ್ಪೊಡ್ಚಿ ಬಾಬನ ಶ್ರೀಮತನು ನೆನಪುದಿವನ್ಲೆ ಮನುಷ್ಯರನ್ನು ಮತತಲೆಕ ನಡಪೆರಬಲ್ಲಿ ಅಂಕುಲಂತೂ ಪರತ್ತು ಪ್ರಪಂಚಡುಲ್ಲ ಪಂದು ನಿಕ್ಲೆಗೆ ತೆರಿದಿತ್ತಂದಾನೆ ನಿಕುಲು ಏರಾದುಲ್ಲರು ಪಂದು ಬಾಬಾ ತಿರಿಪವೇರು ಈ ಪರತ್ತು ಪ್ರಪಂಚಡು ಏತೊಂಜಿ ದುಃಖ ಉಂಡು ಇಂದು ಸಹ ಡ್ರಾಮಾನುಸಾರ ಪಾತ್ರ ತಿಕ್ಕುದುಂಡು ಡ್ರಾಮಾನುಸಾರ ಮಸ್ತ್ ಮಸ್ತ್ ವಿಘ್ನುಲು ಬರ್ಪುಂಡು ಬಾಬಾ ತೆರಿಪವೇರು ಜ್ಞಾನ ಬೊಕ್ಕ ಭಕ್ತಿದ ಗೊಬ್ಬು ಆದುಂಡು ವಿಚಿತ್ರವೈನ ನಾಟಕತೆ ಈತ ಇಲ್ಲೇನ ಆತ್ಮಡು ಅವಿನಾಶಿ ಪಾತ್ರ ಜಿಂಜಿದುಂಡು ಅಭಿನಯ ಮಲ್ಪೊಡೆ ಆಪುಂಡು ಎಡ್ಡ ವಿಷಯ ಮಧುರ ಅತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಮಾತ ಪಾತೆರನು ಬೊದ್ದು ಎಂಕುಲು ಲಕ್ಷ್ಮೀನಾರಾಯಣ ರಂಚ ಏತು ಶೃಂಗಾರ ಮಲ್ತೊಂದುಲ್ಲ ಪನ್ಪುನ ಗುಂಗುಡು ಪೊಡಾಪುಂಡು ರಡ್ಡು ನಿಕುಲ್ನೊಟ್ಟಿಗೆ ನಿಕುಲು ಕೇನೊಲ್ಲೆ ಯಾನು ಶ್ರೀಮತ ತಲೆಕ ನಡತು ಮನ್ಮನಾಭವದ ಬೀಗದ ಕೈದ್ದು ಶೃಂಗಾರನು ಎಡ್ಡೆ ಮಲ್ತೊಂದುಲ್ಲೆನೆ ಬೊರ್ಚಾನಿನ ಪಾತೆರನು ಕೇಂದ್ರ ತನ್ನ ಓವಿಯ ರೀತಿರಿ ಶೃಂಗಾರನು ಹಾಲು ಮಲ್ಪು ಜತ್ತೆ ಪರಸ್ಪರ ಹೊರೆಯ ಕೊರಿ ಪ್ರೀತಿರ್ದು ಉಪ್ಪನೆ ತಮ್ಮ ಅಮೂಲ್ಯವೈನ ಸಮಯನು ಒಲ್ಪಲ ವ್ಯರ್ಥ ಮಲ್ಪು ಜತ್ತೆ ದೈವಿ ಸ್ವಭಾವನು ಧಾರಣೆ ಮಲ್ತೊಂದುಲ್ಲೆನೆ ನೆನ್ಪುರ ಚಕ್ಕ ಮಲ್ಪೊಡಾಪುನು ವರದಾನ ವ್ಯರ್ಥ ಸಂಕಲ್ಪದ ಕಾರಣನು ತೆರೆಯೊಂದು ಐನು ಸಮಾಪ್ತಿ ಮಲ್ಪನಂಚಿನ ಸಮಾಧಾನ ಸ್ವರೂಪಭವ ವ್ಯರ್ಥ ಸಂಕಲ್ಪ ಉತ್ಪನ್ನ ಮುಖ್ಯವಾದ ರಡ್ ಕಾರಣಲುಂಡು ಒಂಜಿ ಅಭಿಮಾನ ಬೊಕ್ಕ ಅಪಮಾನ ಎಂಕ್ ಕಡಿಮೆ ದಯಗು ಎಂಕಲ ಸಹ ಈ ಪದವಿ ಉಪ್ಪೊಡು ಏನನು ದುಂಬುದಿಯೋಡು ಆಯ್ದವರ ಹಿಂದೆಟ್ಟು ನಿಕ್ಲೇನು ಅಪಮಾನ ಪಂದು ತೆರಿವರು ಇಜ್ಜಿ ಪಂದಿತ್ತಿನ ಅಭಿಮಾನೋಡು ಬರ್ಪರು ಪುದರ್ಡು ಮಾನ್ಯತೆಡು ಗೌರವಡು ದುಂಬು ಬರ್ಪುನೆಟ್ಟು ಸೇವೆಡು ಅಭಿಮಾನ ಆತನ ಅಪಮಾನದ ಅನುಭವ ಮಲ್ಪುನನೆ ವ್ಯರ್ಥ ಸಂಕಲ್ಪದ ಕಾರಣವಾದುಂಡು ಈ ಕಾರಣವನ್ನು ತೆರೆಯೊಂದು ನಿವಾರಣೆ ಮಲ್ಪುನನೆ ಸಮಾಧಾನ ಸ್ವರೂಪ ಆದುಂಡು. ಸ್ಲೋಗನ್ ಸೈಲೆನ್ಸ್ದ ಶಕ್ತಿದ ಮೂಲಕ ಮಧುರ ಇಲ್ಲದ ಯಾತ್ರೆ ಮಲ್ಪುನವು ಮಸ್ತ್ ಸಹಜ ಆದುಂಡು. ಅಚ್ಚ ಓಂ ಶಾಂತಿ.